ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗೂ ಆಯಿ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ. ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ನನ್ನದುಂಬುಗು ತುಳುನಾಡುದ ಬುಲೆಲೆಪ್ಪುನಂಚಿನ ಕಿರ್ಮಣು ಕೆನ್ಗತೆ. ಜಾತಿ ಸಂಪಗೆಡು ಮುಗುಮಲ್ಲಿಗಡು ಸರ್ಪಲಿಂಗೋಡು ಕ್ಲೇಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲಾನ ಉಲಾಲ್ಜ ಬಂಗಾರ ಗತ್ತೆ ಬಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗ ಲೆಕ್ಕವಡು ಅಚ್ಚಿನ ಕಂಗಡು ಬೆಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟ ತೋಡು ಅರಿ ಕಟ್ಟೋಡು ಸಚಿವದಲ್ಲಿ ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬಲ್ಪೆ ಬಾಯಿ ಬಿಡ್ಲೆಕ್ಕಾಡು ಕುಂಜಾಡ್ ಕುಂಜೆ ಕೂಲಿ ಬಿಡ್ಲೆಕ್ಕವಡು. ಅಡಿ ಕಂಚೆ ಮೇಲೆ ಕಂಚೆ ಕಂಚಿ ಗಡಂದ ರಾಮನಿಡು ಜಾತಿ ಸಂಪೆಗೆಡು ನೀತಿ ಗೆದೆಗೆಡು ಮುಗುರು ಮಲ್ಲಿಗೆಡು ಸರ್ಪಲಿಂಗೋಡು ಕ್ಲೇಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲಾಯನ ಉಲಾಲ್ಜ ಬಂಗಾರ ಕತ್ತೆ ಬಲ್ಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗ ಲೆಕ್ಕವಡು ಹಸಿನ ಕಂಗಡು ಬೆಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟ ತೋಡು ಅರಿ ಕಟ್ಟೋಡು ಸಚಿವದಲ್ಲಿ ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬಲ್ಪೆ ಬಾಯಿ ಬಿಡ್ಲೆಕ್ಕಾಡು ಕುಂಜಾಡ್ ಕುತ್ತೆ ಕೂಲಿ ಬಿಡ್ಲೆಕ್ಕಾಡು. ಅಡಿ ಕಂಚೆ ಮೇಲು ಕಂಚೆ ಕಂಚಿ ಗಡಂದ ರಾಮನಿಡು ಜಾತಿ ಸಂಪೆಗೆಡು ನೀತಿ ಗೆದೆಗೆಡು ಮುಗುರು ಮಲ್ಲಿಗೆಡು ಸರ್ಪಲಿಂಗೋಡು ಕ್ಲೇಂಜಿ ಗದ್ದಿಗೋಡು ಮುರಂಪು ಜಲ್ಲಿಡು ಉಲಾನ ಉಲಾಲ್ಜ ಬಂಗಾರ ಕತ್ತೆ ಬಲ್ಲಿದ ಬಲ್ಲು ಪತ್ತೊಂದು ಬನ್ನಗ ಬಂಗಾಬಾರ ಪಾಯ ಲೆಕ್ಕವಡು ಸಿಂಗಾಬಾರ ಸಿಗ ಲೆಕ್ಕವಡು ಹಸಿನ ಕಂಗಡು ಬೆಂಗರಡು ಲೆಕ್ಕವಡು ಗೆಂದ ತರಡು ಕುಂಬುಡು ಲೆಕ್ಕವಡು ಬೈ ಮುಟ್ಟೋಡು ಬಂಟ ತೋಡು ಅರಿ ಕಟ್ಟೋಡು ಸೆಟ್ ಬೆಳೆಸಲು ಪಾಡೋಡು ಪಣಾವ್ ಕಟ್ಟೋಡು ಸರ್ಕಾರ ತೋಡು ಬಲ್ಲೆಡ್ ಬರ್ಪೆ ಬಾಯಿ ಬಿಡ್ಲೆಕ್ಕಾಡು ಕುಂಜಾಡ್ ಕುಂಕೆ ಕೂಲಿ ಬಿಡ್ಲೆಕ್ಕಾಡು.